ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಕುಡ್ಲದ ಶೈಲಿಡ್ ಬಂಗುಡೆ ಕೈಪ್ ಮಲ್ಪುನೆಂಚ ಅಂತೂಕ ಐಡ್ ದುಂಬು ನಿಕುಲ್ ಚಾನಲ್ಗೆ ಪೊಸತ್ ತಾಂಡ ತಿಟ್ಟಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುದು ದನಿ ಹೋಮ್ ಕಿಚನ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ವೀಡಿಯೋ ಒತ್ತುದು ನಿಕುಲ್ಲ ಟ್ರೈ ಮಲ್ಪಲೆ. ಬಂಗುಡೆ ಕೈಪುಗು ಸುರುಟು ಮಸಾಲ ಕಡೆದು ದೀಕ ಯಾನ್ ಮೂಲು 1 kg ದಾತ ಬಂಗುಡೆ ತಂದೆ ಐಕ್ ಒಂಜಿ ಇಡೀ ತಾರಾಯಿನ ಪಿರೆದೀಕ ಐ ತೊಟ್ಟುಗು ಒಂಜಿ 10 ಪೊದ್ದಿನಂಚಿನ ಉದ್ದ ಮುಂಚಿ ಒಂಜಿ ಎಡಮ ಪೊದ್ದಿನಂಚಿನ ಕುದ್ಯ ಮುಂಚಿ ಕಟ್ಟು ಮಲ್ದಿನಂಚಿನ ಒಂಜಿ ಇಡೀ ನೀರುಳ್ಳಿ ಒಂಜಿ 4 ಎಡ್ಡೆ ಮುಂಚಿ 10 ಬೊಳ್ಳುಳ್ಳಿದ ಅರಿ 2 ಚಮಚ ಪೊದ್ದೀತಿನಂಚಿನ ಕೊತ್ತಂಬರಿ 1/4 ಚಮಚ ಮಂಜುಲು ಒಂಜಿ ಅರ್ಧ ಚಮಚ ಪೊದ್ದೀತಿನಂಚಿನ ಓಮ ಮೆತ್ತೆ ದೆನ್ ಮಾತ ಪಾಡ್ದು ಬೋಡಿತಿನಾತ್ ನೀರು ಪಾಡೊಂದು ಮಸಾಲ ಕಡೆಗ ಮೀನ್ ಕೈಪುಗು ಪುಳಿ ಬೋಡೆ ಬೋಡು ಪುಳಿ ಒಂಜೈತೆ ಮಸಾಲ ಕಡೆನಗ ಪಾಡೊಲಿ ಇಜಿಂಡ ಬೊಕ್ಕ ಬಯಸಾಲ ಬೇಯ್ನಗ ಪುಳಿ ನೀರಂದಿತ್ತದು ಐಕ ಪಾಡೊಲಿ ಐಕೋಸ್ರ ಅದು ಒಂಜಿ ಕಿಂಜ ಲಿಂಬೆ ಪುಳಿ ಗಾತ್ರದಾತು ಪುಳಿದೆ ತೊಂದೆ ಬೊಕ್ಕ ಟೇಸ್ಟದ ಮಿತ್ತು ಮುಂಚಿನ್ಲ ಪುಳಿನ್ಲ ಬೋಡಿತ್ತೆ ಲೆಕ್ಕ ಚೇಂಜ್ ಮಲ್ತೊನ್ನೆ. ಇತ್ತೆ ನಮ್ಮ ಮಸಾಲ ರೆಡಿ ಆತಂಡು ಉಂದಕ್ಕೆ 1 ಇಂಚಿದಾತು ಶುಂಠಿ ಬೊಕ ಒಂಜಿ 4 ಕಾಯಿ ಮುಂಚಿನ 3 ಪಾಡ್ಗ ಅಂಚನೆ ಒಂಜಿ 2 ಟೀ ಸ್ಪೂನ್ ದಾತು ಉಪ್ಪು ಪಾಡ್ಗ ಮಸಾಲ ಕಡೆನಗ ಪುಳಿ ಪಾಡ್ದು ಜಡ್ಡ ಇತ್ತೆ ಪುಲ್ ನೀರು ಪಾಡ್ಲೆ ನನ ಒಂದೊಂಜಿ ಕೊದಿ ಬರಡು ಅವೇ ಟೈಮ್ಡು ನಮ್ಮ ಮೀನನ್ನು ಶೋ ಕೊಡು ದೆಕ್ಕದೀಕ ಮೀನಡು ಉಲಾಯ್ದ ಕಪ್ಪು ಪೂರ ಪೋದುಪ್ಪೊಡು ಬೊಕ್ಕ ನೀರೆಡು ಒಂಜಿ 3-4 ಸರಿ ದೆಕ್ಕದೀಲೆ ನಮ್ಮ ಮಸಾಲ ಕೊದಿಂಡು ಒಂದೇಕ ನನ್ನ ಮೀನ್ ಪಾಡ್ಗ ಮೀನ್ ಬೇಯರೆ ಜಾಸ್ತಿ ಪೊರ್ತು ಬೊಡ್ಚಿ ಒಂಜಿ 5 ನಿಮಿಷಡೆ ಬೇಯ್ದು ಬಿಟ್ಕೊಂಡು ಇತ್ತೆ ನಮ್ಮ ಮೀನ್ ಬೇಯ್ದು ಮಂಗಳೂರು ಶೈಲಿದ ಬಂಗುಡೆ ಗಸಿ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.